ಜಲದುರ್ಗನೆ ಕರುಣದೀದಿ ಪರಶುರಾಮಗ ದಾನ ಮಾಡ್ತಿಂತಿದ್ನ ತುಳುನಾಡದ ಪುಣ್ಯಭೂಮಿ ನೆಲ ಗುರಿಂಚಿತ್ತಿನ ದೈವ ದೇವರಿಗೆ ತೆರೆ ತಗ್ಗಾವು ಪುಣ್ಯತ್ತಿನವನ್ನು ಧರ್ಮತ್ತಿನ ಜಾಗ ತೆಂಕಲ್ಲದ ಕುಲ ಕುಟುಂಬದ ಮೆಂಚುಪುಟಿನ ಮೇಯಾರ್ಗೆದ ವರ್ತೆ ಪಂಜರ್ಲಿ ಪಂಪಿನ ಪುರಾಪುರ ಒಂದು ಯಾವ ಶತಮಾನ ಕಾರಣ ಬತ್ತದು ನೆಲ ಉರ್ದಾರು ಬಂದು ನೇರು ತೂತಿನ ಪುನರ್ಜೇನು ಸಾನ್ನಿಧ್ಯೋಡ ಪಿಂಚಿತ್ತಿನ ಕಟ್ಲೆಗೆ ಲೋಪ ಬರಂಜಿನಕ್ಕ ಪೊರ್ತದ ಬೇಲೆಯನ್ನು ಪುರ್ಣುಳು ಮಲ್ಪಾದಲ್ಲ ಕಾಲಾಜಿದ ಹೋಮ ಕಾಲಾಜಿದ ನೇಮ ಹತ್ತನ್ನಲ್ಲ ಸಾಧನಾ ಪ್ರಕಾರವಾದು ಸಾಧು ಶೆಟ್ರು ಬೇಬಿ ಶೆಟ್ಟಿನ ಗರ್ಭೋಡು ಒತ್ತಿಂಚಿತ್ತಿನಂಜಿ ಬಾಲ ದೀತಿಂಚಿತ್ತಿನಂಜಿ ಪ್ರಾರ್ಥನೆಗೆ ಬೋಡಾದು ಕೋಡಾಡಿದಿನುಂಟು ದಪ್ಪಿಂಚಿತ್ತಿನಂಜಿ ಮುಹೂರ್ತದ ಗಲಗಿನ ದುಮ್ಮುದಿ ಒಂದು ಜತ್ತಿಂಚಿತ್ತಿನಂಜಿ ಎಡ್ಡೆ ಕೆಲಸ ಗಡ್ಡದಲ್ಲಿ ಬರೆಪಿನ ಸಂಪ್ರದಾಯ ಗ್ರಾಮದ ದೇವದೇವರು ಸುಗಿತನ್ನ ಸರ್ವಕಾರ್ಯ ಭಾಗಲ ದೇವರ ಮಲ್ಪಾದ ಗೊಪ್ಪೆರ ಬಂದ್ಪಿಚ್ಚಿನ ಗುರಿ ಹಿರಿಯರನ್ನ ಒಂದು ನಂಬಿಕೆ ಗುರಿ ಹಿರಿಯರನ್ನು ದುಮುದಿ ಒಂದು ಒಂದಿರಾಜ ಜಾಗೆ ಮಳಸ್ತನ ಊರು ಪರವೂರು ಅಪ್ಪೆ ಬಾಲ ವ್ಯಜ್ಞ ಪದಯ ತೆಗೆ ತಂಗಡಿ ತಮ್ಮಲ ಅರುವದೆ ಆನು ಪೊನ್ನು ಎಲ್ಲಿ ಮಲ್ಲ ತೆಂಕಲ್ಲದ ಕುಲ ಕುಟುಂಬ ಒಪ್ಪತಪ್ಪ ಒಂದು ರಾಜ್ಯವಾರ ಮಲ್ಪುಂಚಿತ್ತಿನ ಮಾಲಿಂಗೇಶ್ವರ ಮಹಾಗಣಪತಿಗೆ ಕೈಮುಗ್ಗಿ ಒಂದು ಅಪ್ಪ ಮಹಾದೇವಿನಿಗೆ ಅಡ್ಡಬೂರು ಒಂದು ಪಡರನೆತ್ತಿನ ನಾಗಗೆ ತೆರೆತಗ್ಗ ಒಂದು ದೈವಜಿಮಾದಿ ಮಂಟನ ಪಾದನು ಬಸೊಂದು ಕೆರತಪ್ಪನ ಆಧಾರ ಮತ್ತೊಂದು ಗ್ರಾಮ ಕೆರೆಗಟ್ಟಡ ಕುಲ ಕುಟುಂಬ ನಮ್ಮೊಂದು ಬತ್ತಿಂಚಿತ್ತಿನ ದೈವ ದೇವರಿಗೆ ರಾಜ್ಯ ಕೂಜಿನ ಕಲಾ ಗ್ರಾಮ ಸೇರ್ಜಿನ ಧರ್ಮಜ್ಜರು ತೆಗೆತಂಗಡಿಗೆ ತೆರೆತಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ತೆಗೆತಂಗಡಿ ವರಮೂರ್ತಿ ಕಲ್ಲಪುತ್ಯ ಮಾರ್ನಾಡು ದೇಶ ಅಯ್ಯಗುಂಡಿ ಸಮಸ್ತನ ನೀಲಮಚ್ಚವಿದಿನ ಪುಣ್ಯ ಗರ್ಭೋಡು ಜನನದು ಬತ್ತಿಂಚಿತ್ತಿನ ಬಾಲ ಎಲ್ಲಿ ಬೋದು ಮಲ್ಲ ತೆರ ಬಾಲ ಬೋದು ಬಲ್ಮನ ತೆರ ಅನ್ನಿರಬಹುದು ಅನ್ನಿರನಾಡು ತಂಗಾಡಿ ಅನ್ನಿರ್ಬೋತೆರೆ ಅನ್ನಿರನಾಡು ತಂಗಡಿ ಒಪ್ಪಿಂಚಿತ್ತಿನ ಸಮಯ ಸಂದರ್ಭ ವೇಣೂರ ಜೀವನಗೆ ಬೋದು ದೂರೋಡು ತೂದು ಮುಟ್ಟೋದು ಬಿಟ್ಟು ಅನ್ನನ ಜಕ್ಕೆಂಡು ಬುರುಂಚಿತ್ತಿನ ಕಾಲ ಅನ್ನ ಕೈದಾದಾತಿನ ನಿನ್ನ ಕಾರದಾದಾತಿನಿ ಕೇನು ಚಿತ್ರ ಬರ್ತದೆ ಅಯ್ಯ ಮಗ ತಂಗಡಿ ಕಂಡು ದತ್ತ ಮಗ ಒಂದು ಕಲವು ದತ್ತು ಕಾರಣದ ಬೈರ ಸೂಡವಾಗಿ ಗೋಮಟದ ಮಲ್ತು ಗೊರ್ಪಿನ ಚಿತ್ರ ಪಡ್ತರು ಎನ್ನ ಸೇಜ ಬಾಲ ಯಾನಕೇನು ಚಿತ್ರ ಪಡ್ತರು ಒಂಜಿ ಕೈ ಇನ್ನ ಒಂಜಿ ಕಾರಣ ಗೆತ್ತು ಗಣಪುರಿಯ ಮಗ ಮಲ್ಪಿನ ಆತಿಬೋತಿನ ಚಿತ್ರ ವಿಚಾರಣ ತೆರ್ಪಂಚಿತ್ತಿನ ಕಾಲ ಅನ್ನ ಒಂದು ಜೀವನ ಹಸಿರಾಸ್ತನಂಕ ಸೈತಿನ ಸಾವು ಬಡ್ಚಿನಂಕ ಪುಟಿನ ಅಮೆ ಬಡ್ಚಿ ಜೋಗ ಬುಡ್ದು ಮಾಯ ಅವಳು ಮಾಮೂಲ ಗಂಗೆಡು ಜೋಗ ಬುಡ್ದು ಮಾಯ ಅದು ತೂನಗ ತೋಜುನು ತಿರುಪತಿ ಗಿರಿ ವೆಂಕಟರಮಣ ದೇವರಿಗೆ ವಿಕಾರವಾದ 14 ಸುತ್ತ ಮಲ್ಲಿನ ಮತ್ತೊಂದು ಅಡ್ಡಬೂರೊಂದು ದೊಗ್ಗಲಬೂರೊಂದು ಹೊರಬಾಲನು ಬಡ್ತೊಂದು ಜಗತ್ತಿಗೆ ಜಪ್ಪುಂಚಿತ್ತಿನ ಕಾಲ ಕಾರಣದ ಬೆಂಟೆನೆ ಸೂಡು ಸುಕಾರಿ ಮಲ್ಪಾದು ಉಬಾರ ಬೈರನ ಸಾನಮಲ್ಯನ ಕಟ್ಟಾದು ಕುಂಜಮೂಲರ ವಿಷಯ ಕುಂಜಮೂಲರ ತಿನ್ಪಾದು ಒಮ್ಮರೊಟ್ಟೈಂದ ಆಲಪಟ್ಟ ತತ್ತದ ಪಲ್ಲಿ ಬಂಗಾಲು ಮಟ್ಟೋಡು ಮುಡಾಯಿದ ಅಪ್ಪ ಪಡ್ಡಾಯಿದೆ ತೆಗೆತಂಗಡಿ ನೆಲ ಒಂದು ಜಗತ್ತಿಗೆ ಜತ್ತಿನ ಮಾಯ ನಮಗತ್ತಿಗೆ ಜಪ್ಪುಂಚಿತ್ತಿನ ಕಾಲದ ವಲವಾರ ಕರಡಿ ಕೆಲವಾರು ತನಕ ರಾಜಗೆ ಬಡ್ಡಗಟ್ಟೆ ರಾಯರ ಚಾವಡಿಗೆ ಬರ್ಪಿಂಚೆಚ್ಚ ಬರ್ತು ಕುಟುಂಬದ ಜಾಗ ನಡಿಪಾದು ಧರ್ಮದ ಜಾಗ ಧರ್ಮಸ್ಥಳ ಚಿತ್ತಿನ ಲಿಂಗ ಸ್ಥಾಪಕ್ಕೆ ಧರ್ಮರಕ್ಷಕ್ಕೆ ಆಪದ್ಬಾಂಧವ ಅಣ್ಣಪ್ಪೆ ಬಂಪಿನ ಪುರಾಪುರುತಿ ಒಂದು ಜಗತ್ತಿಗೆ ಜತ್ತಿನ ಮಾಯ ತೆಂಕರಾಜ ಬಡ್ಡಗಟ್ಟೆ ರಾಯರ ಚಾವಡಿ ಮಾಯ ಒಪ್ಪತಪ್ಪ ಒಂದು ಅಮಲೇರು ಬಲಿಕೃಷ್ಣರು ಬಂಪಿನ ಭೇದ ಭಾವರಿಗೆ ಒಂದೇ ತೆಂಕರಾಜರು ಕಲ್ಲೊಟ್ಟಿ ಬಂಜಲು ಬೆಳಕರಾಜರು ವರ್ಷ ಬಂಜಲಿ ಬಂಪಿನ ಪುರಾಪುರುತಿ ಒಂದು ತೆಂಕರಾಜರು ಮುಡೋದು ಬೆಳಕರಾಜ ಮತ್ತು ನಲವಾರು ಗರಡಿ ಕೆಲವಾರು ಗೊರಡಿ ಕೆಲವಾರು ಮುಂಚೆಗೆ ಬೊಗ್ಗೊಂದು ಪುಣ್ಯತ್ತಿನ ಮನ್ನಡಿ ಯಾವ ಶತಮಾನ ಕಾರಣ ಬರ್ತದೆ ತೆಂಕಲ್ಲದ ಕುಲ ಕುಟುಂಬದ ತನುಮಜ್ಜನ ತರದರ ಜಡ ಊರ್ದರ ಉಂಗುಷ್ಟ ಆವರ್ತ ಕಚ್ಚಿನ ಕಾರ್ಯಭಾಗರು ನಿಗಲ್ಲ ಇಚ್ಛ ಪ್ರಕಾರ ಪುರ್ತದ ಬೇರೇನು ಪೊರ್ಲು ಮಲ್ಪಾದಲ್ಲ ವರ್ಷ 16 ತಿಂಗಳು ಅವರ ಕತ್ತಿನ ನಿಯಮ ನಡಾವಳ ನನ್ನ ಪಂಚನ ಬಾಯಸಾಲದ ಸೇವೆಗೆ ನಿಮಿತ್ತವಾದ ಪ್ರಕಾರವಾದ ಕೋಡದ ನಡುಗೋಡಿ ಗೋದೋಳಿ ಮೂರ್ತರು ಗರ್ಭಗುಡಿದ ಮಾಡ್ತಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಮರಣದ ಅಂತಿನ ಇನ ಉಲ್ಲ ಶಕ್ತಿ ಪ್ರಕಾರ ಮಾಯಮಾಯ ಒಪ್ಪತಪ್ಪ ಒಂದು ಪರಮಾತ್ಮ ರಾಜ್ಯದ ಕಲಕ್ಕೆ ಒತ್ತೊಂಡಿ ಓದುತ್ತರ ಮಲ್ಪಾದ ಬಳ್ಳಿ ಬಂಗಾರ ಕಂಚಿಗಳ ಮುಟ್ಟಿನ ಸುಲಭ ಸೊಂದು ಅಂಗಂದರುಡು ಪಾಡಾಜಿನಾಚಿ ಕಂಬ ವರ್ಮಕೋಲು 14 ಕೋಲಾಯೋಗ ಪರಿವಾರ ಸಮೇತವಾದ ಬೊಗ್ಗುದು ಎಡ್ಡೆಡಿಯ ರಾಜನ ಭಂಡಾರಗಳು ಎಡ್ಡೆಡಿಯರ್ಪ ಒಂದು ಮೂಲಮೈ ಸೈನ್ಯನ ಸೇವೆಯನ್ನು ಆಯ ಸ್ವೀಕಾರ ಮಲ್ತೊಂದು ಅಂತೂ ಪ್ರಕಾರವಾದ ಜಾಗದ ಅಧಿಕಾರ ಮೆರಳು ಮತ್ತೆಂಚಿತ್ರ ಪರಮಾತ್ಮ ಮಂಜನಾಯನ ಸೇವೆಯನ್ನು ಆಯ ಸ್ವೀಕಾರ ಮಲ್ತೊಂದು ಕುಲ ಕುಟುಂಬಕ್ಕೂ ಕಾಲೊಡೆದು ಕಾಲ ಬಲು ಕಾಲ ಸಾವಿರ ಕಾಲ ನಿಕನೆಯಾನು ಶತಮಾನ ಕಾಲ ನಿಕನೆ ಉಲ್ಲಾಂಗ ಮನ್ಪಿಂಚಿಚ್ಚನ ಬರಬದಿಸಿಕೊಂಡು ಅಕಲ ಸೇವೆಯನ್ನು ಸ್ವೀಕಾರ ಮಲ್ತೊಂದು ಗದ್ದಿಗ ಸೇರುಣ್ಣೇಡಲ ನಿರ್ಮಾಣದ ಪ್ರಕಾರವಾದ ನಟ್ಟ ನಡಿಗಿನ ಜಾಬಂದ ಹೊರತು ಇನವಲ್ಲ ಶಕ್ತಿಯ ಪ್ರಕಾರವಾದ ನೇಮಕ ಬೋಡಾದು ರಾಜ್ಯದ ಕಲಕ್ಕೆ ವರ್ಪಿಂಚಿತ್ತಿನ ಒಟ್ಟೊಂದು ಜೋಡಿಂಚಿತ್ತಿನ ಜೋಡಣೆ ಬಾಡಾದ ಗಂಗಯ್ಯ ರಾಜನ ಚಪ್ಪರ ವೈದ್ಯನ ಕೊಡಿ ಕಡಿನ ಬರಲು ಮತ್ತೆ ಮಂಡಲ ಗೋಪಾಯಿ ಗದ್ದೊಂಡು ಅನೇಕ ದರತ್ರ ಹೆಚ್ಚು ಕಡಿಮೆ ಹೇರ್ ಮೇಲೆ ಪರೆಯವು ವಿಷಗಳಿಗಿತ್ತನ್ನ ವಿಷ್ಣುವನಮಯನ ಗರುಡ ಬಾಯಿ ಕೊಟ್ಟು ಸಾವಿರಾರು ರೂಪಾಯಿ ಖರ್ಚು ಮಲ್ತೊಂದು ಕೊರನಿಂಚಿತ್ತಿನ ಸೇವೆನು ಮಾಯ ಭಂಡಾರಗೂ ಸಂತೋಷಡು ಸ್ವೀಕಾರ ಮಲ್ತೊಂದು ಕಾಲೊಡೆದು ಕಾಲ ಬಲು ಕಾಲ ಯಾನುಲ್ಲ ಮನ್ಪಿಂಚಿತ್ತಿನ ಭರವಸೆನು ಕೊರೊಂದು ನಿರ್ವಹಣ ಪ್ರಕಾರವಾದ ರಾಜ್ಯದ ಕಲಕ್ಕೆ ಬರ್ಪಿನ ಕೊಡ್ತು ವಿಷಯಗಳಿಗೆ ಹಾಲು ನಾಲ್ಪಲ ಎದ್ದೆಯನ್ನು ಹೊರತೊಂದು ಗ್ರಾಮ ಮನಸ್ಥನ ಸೇವೆ ಕೊಪ್ಪಿನ ಸಂಸಾರ ಕುಲ ಕುಟುಂಬ ಎಲ್ಲಿ ಮಲ್ಲ ಅಪ್ಪ ಬಾಲ ಮೆಗ್ಗೆ ಪಲಗೆ ತಗೆ ತಂಗಡಿ ತಮ್ಮಲ ಅರುವದೆ ಆನು ಪೊನ್ನು ಎಲ್ಲಿ ಮಲ್ಲ ಒಪ್ಪತಪ್ಪ ಒಂದು ರಾಜ್ಯವಾರ ಮಲ್ಪುಂಚಿತ್ತಿನ ದೈವ ದೇವರಿಗೆ ತರತಗ್ಗಾದ ಮಲ್ಪುಂಚಿತ್ತಿನ ಪ್ರಾರ್ಥನೆ ಸ್ವಾಮಿ ತೆಗೆದಂಗಡ ಮೂರ್ತಿ ತರತಗ್ಗಾದ ಮಲ್ಪುಂಚಿತ್ತಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಆಕಾಶ ಕುಡಿದು ಭೂಮಿಡವನ್ನೇ ಭೂಮಿಡಿದು ಬರುದು ಮನೆ ಮಂಚವನ್ನು ಮುಡಿದು ಮತ್ತರ್ಮೆ ಮುಡಿದು ಪಸಿರೂಪ ಪಾಪ ನಿಜರೂಪ ಬಿಂಬನಾಥ್ ನಿಜರೂಪ ಬಿಂಬನ ಮುಡಿದು ಎಂಕಲ್ಲ ಕಚ್ಚಿನ ಮಾನವೆಚ್ಚಿನ ಮುಕ್ಕಾಲ ಮುದಿಗಳಿಗೆ ಫತಿಮಾ